ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲಾರು ಮಾತೆರ್ಲ ಸೌಖ್ಯಲ್ಲಾರು ಬಂದೇನೆ ಎನ್ನುವೆ ಏರ್ಪುರೆನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲಪ್ಪನೊಂದು ವೀಡಿಯೋನ ಶುರು ಮಲ್ತೊಂದುಲ್ಲೆ ಯಾನ್ಲ ಜಿಯಾನ ಪಿದಾಡ್ಪದೆ ಅವ್ರ ಜೊತೆ ಒಂದು ಮೊಬೈಲ್ ತೊಗೊಂದುಲ್ಲೆ ದಾದ ಪಂಡ ಮಾತೆರೆಗ್ಲ ಶಿವರಾತ್ರಿ ಪರ್ಪದ ಶುಭಾಶಯ. ಇಂಕುಲು ಇತ್ತ ಬಯ್ಯಾನಾಗ ನೆಟೆ ಒಂಜಿ ಕೈತ್ತಲ್ಲಿ ಒಂದು ದೇವಸ್ಥಾನ ಉಂಡು ಒಂಚ ಅಡೆ ಪೋದು ಬರ್ಕ ಬಂದು ಕಾಂಡೆದ ಬೊಕ್ಕ ಪೂರ ಪೂಜೆ ಪೂರ ಇಪ್ಪುಂಡು ಏನು ಕಾಂಡೆ ಪೋತು ಜೀನಿ ಈತ ಬಯ್ಯಾನ ಪೋದು ಬರ್ಕ ಅಂದೆ ಬಯ್ಯಾನಾಗಲ ಪೂಜೆ ಪೂರ ಇಪ್ಪುಂಡತೆ ಅಂಚ ಯಾನ್ಲ ಜಿಯಾನ್ಲ ಪಿದಾಡ್ನಿ ನಂಜಿ ಕೆತ್ತದ ಫ್ರೆಂಡ್ ಉಲ್ಲೆರತೆ ಅಂಚ ಆರು ಹೋಯಕ್ಕೆ ಎಂಡರ ಅಂಚ ಯಾನ್ಲ ಪಿದಾಡಿಯೆ ದೇವಸ್ಥಾನಗತೆ ಒಂದು ಪೋದು ಬರ್ತೇನೆ ದೇಪಲ ತಿಕ್ಕುಜಿ ಪಾರ್ಲ ದೇವಸ್ಥಾನ ನೆಟಗೆ ಗೊತ್ತಿಪ್ಪು ಬೊಂಬೆಣ್ಣ ಅವನು ಮೂರ್ದಲೆಕ ದೇವಸ್ಥಾನ ಪೂರ ಬಾರಿ ಕಮ್ಮಿ ಐತೆ ಅಂಚ ಎಲ್ಲ ಪೋಪುನಕ್ಲಿ ಇತ್ತಂಡ ಪೋದು ಬರ್ಪು ನೀನು ಕೊರ್ತಿ ಪೋರ ಗೊತ್ತುಜ್ಜಿ ರಸ್ತೆ ಗೊತ್ತುಜ್ಜಿ ಅಂಚ ಅದು ಇಜಿನಿ ಜಿಯಾನಲ್ಲೇ ತೊಂಪೋಲಿ ಹೆಂಗೆ ಪೋಡಿಗೆ ಹಾಕು ಓಲ್ಡ್ ತಟ್ಟು ಪೋಪೆ ಬಂದು ಅಂಚ ಇತ್ತಾರ್ನೊಟ್ಟು ಪೋದು ಬರ್ಕ ಅಂದು ಗೊತ್ತುಜ್ಜಿ ಮಸ್ತ್ ರಶ್ ಇಪ್ಪುಂಡು ಅಲ್ಪ ವೀಡಿಯೋ ಮಲ್ಪರ ಆಪುಂಡು ಇಜ್ಜ ಗೊತ್ತುಜ್ಜಿ ದಾದ ಬಂಡ ಶಿವರಾತ್ರಿ ಆಯ್ತು ಅವಳ ಶಿವನನೆ ಟೆಂಪಲ್ ಅಂಚ ಅದು ತೂಕ ಒಂಜಿ ವೇಳೆ ವೀಡಿಯೋ ಮಲ್ಪರ ಅಂಡ ಮಲ್ಪದೆ ಬಂಡ ರಶ್ ಇತ್ತಂಡ ವೀಡಿಯೋ ಮಲ್ಪರ ಪೂರ ಆಪು ಜೊತೆ ಅಂಚ ಅದು ಅದ ಜಿಯಾನ ಹೇ ಲಕ್ ಪೋಯ್ ಲಕ್ ಬೇಗ ಇಂಕ ನನ್ನ ಪೇರ್ ಪೂರತೆ ತೊಂಡ್ರುಂಡು ಅಂಚದೆ ಅಂಚೂರು ಬೇಗ ಪೋಪುನಿ ಎಲ್ಲರಿಗೆ ಪೋಯ್ ಬಂಡೀರು ಏನೇನು ಪೇರ್ ದೆತ್ತೊಂಡ್ರ ಅಂಗಡಿ ಪೋಡದೆ ಅಂಚ ಪೋದು ಪೂರ ಬಂದಾಗ ಸರಿ ಹಾಕೊಂಡು ಉಂಡು ಅಂಚ ಪೂರ ಕತೆ ನೀರು ಪೂರ ಅಂಡು ಜಿಂಜದು ನೀರು ಪೂರ ಆದೇ ಪಿದಾಡ್ನಿ ಹಿಂಗೆ ಕೆಲಸ ಪೂರ ಬಾಕಿ ದೀದು ಪೋಪೈತೆ ಬೊಕ್ಕ ಬತ್ತದು ತುಲ್ಲಾರ ಬಂಗ ಹಾಕೊಂಡು ಕೆಲಸ ಪೂರ ಆಯ್ ಬೊಕ್ಕ ಅಂಡ ಖುಷಿ ಹಾಪುನು ಅಂತ ಪೋದು ಬರ್ಕ ಅಂದು ಒಂದು ಕೊರ್ತು ದೇವಸ್ಥಾನ ನೋಡ್ಲ ಕುಲ್ಲಾರ ಹಾಪುಂಡು ಇಜಿಂದ ಅವಳ ದೇವಸ್ಥಾನ ನೋಡ್ಲ ತುಲ್ಲಾರ ಒಂದು ಪೂಜೆ ಮಲ್ಕೊಳ ಹಾಪುಂಡು ಅಂಚ ಪೊಯ್ಸರ್ತಿಲ್ಲ ನಾನು ಪೋದಿತ್ತೇನದ ಅನ್ನ ಪೊಯ್ಸರ್ತಿ ಅಂದು ಚುಚೂರೆ ವೀಡಿಯೋ ಮಲ್ತೊಂಗ ಇದ್ದೇನೆ ಪೊಯ್ಸರ್ತಿಲ್ಲ ಅಂಚ ತೂಕ ಏನು ಹಾಕ್ಕೊಂಡು ಏನ ಕತೆ ಅಂದು ಏತು ಪೂರ ವೀಡಿಯೋ ಮಲ್ಪರ ತಿಕ್ಕೊಂಡು ಅಂದು ಪೋಯ್ಜಿಯನ ಲಕ್ಕ ಪಿದಾಡಿ ಬೊಕ್ಕ ಈ ಜನ ಜೆಪ್ಪನು ಆಗ ದಾದನ ತುಚ್ಚಿಂಡಿಗೆ ದಾದ ಪಂಡ ಜೆತ್ತಿತ್ತೆ ಬಯ್ಯಾನಾಗ ಯಾನ್ ಜೆತ್ತಿತ್ತೆ ಅಂಚ ಆಯ್ಲ ಜೆತ್ತೆ ನಿದ್ರೆ ಬರೋ ನೀತಿ ಜದ ಅನ್ನ ಪುಲ್ವನ್ ಪಿರೇಡಿಯ ಬೊಕ್ಕ ದಾದನ ತುಚ್ಚಿಂಡಿಗೆ ಓಲ ಪಿರೇ ತುಚ್ಚಿನಿ ಏನ ತುಚ್ಚಿನಿ ಕೀಡತ್ತ ಉಮಿಲತ್ತ ಅಂಚ ಮಲ್ಪನಾಗನ್ನ ಪೂರ ಕಲೆಟ್ಲ ತುಚ್ಚಿ ನೋಡೆ ಅಡೆಗ ಅಡೆ ತುಚ್ಚಿನ ಅವಿತ ಜೇಜದ ಅಡೆ ಪೋಪತ್ತ ಪುನಃ ఏది కడే కంచె తెచ్చింది ఎక్కడ మంచి కడకు అన్ని ఇట్టే పో అంత పట్టుకుంటున్నా నాన్న ఇది కడే చెప్పదేనండి జీ అని సౌండ్ దిగి వచ్చి యాన్ వీడియో మలుపునే అప్పుడుకోగా అయితే ఇట్లా ఉంది సౌండ్ ಫ್ರೆಂಡ್ಸ್ ನನ್ನ ಪೋದು ಬೊಕ್ಕನಿಕ್ಲೇ ತಿಕ್ಕುವೆ ತೀರ್ಥ ಬತ್ತೆ ಹಾಯ್ ಹಾಯ್ ಮೇರೆ ನಮಗೆ ಹಾಯ್ ಅಯ್ಯೇ ಪಲ ನೀರು ಜಿಂಜಾನಗೊಂಡದೆ ನಾನು ಅಶ್ವಿನಿ ಬಾಬಿ ಬಂದು ಲೆಪ್ಪುನು ಮೇರ್ ಲೆಪ್ಪೇರತ್ತೆ ಈಗೋಸ್ಕರ ಎಲ್ಲ ಲೆಪ್ಪುನು ಇಂಕೆಲ್ಲ ಪಿದಾಡಿಯ ದಾದ ಬಂದ ನನ್ನ दूध भी चाहिए ना इधर से एक पेर ಆಗತ್ ಹೋಗ್ಕೊಂಡು ಓದಿನ ಪುದಿಯೋಳು ಪಾಪ ಮೇರ್ ಖಾನ ತಿತ್ತೇನೆ ಇಂಕ್ ಲೈಟ್ ಕೊರಿಯರ್ ನನ್ನ ಕೂಡ ಆಡೆ ಪೋರ್ಚಿ ಬಂದೆ ಅಂಚ ಬೊಕ್ಕ ಏನ ಪಂಡ ನನ್ನ ಪೇರೊಂಜಿ ದೆತ್ತೋ ನೋಡು ಮಕ್ಕಳು ಪೂರ ಕಾರು ಪಾಡು ಅಚ್ಚಲಾಗ್ತೇವೆ ಕಾರು ಕಲ್ಲರ್ ಪಾಡ್ಬೇಕಲೆ ಏನ್ ಬಿ ಬೇಕು ಇಂಕ ಬಿ ಬೇಕು ಅಂಚ ಮಕ್ಕಳನ್ನ ರೂಮ್ದಲ್ಲಿ ಒಂದು क्या चूड़ी बोल रहा మంచి గిఫ్ట్ లటికలు మొక్కున్న కంపెనీ ఉంటే సరే ఆ రోజు కాజీ కొరియర్ బ్లాక్ దృష్టి
गिफ्ट दिया ना मेरा ये वाला चप्पल क्या था ये अच्छा है कलर गोल्ड वाला हाय बोलिए हाय हाय ಒಂದು ಮಲ್ಲಮ್ಮ ಗ್ಯಾರ್ನ ये छोटी है ये छोटी है इंक इष्ट आंड हाँ इंक गिफ्ट ಕೊಡ್ಲಿ వీడియో కంటిన్యూ మల్తుందిಲ್ಲ ಮುರಾನ್ ಬೊಕ್ಕ వీడియోలు ఇచ్చి ದಾಲ್ ಇಜ್ಜಿ ಮನಸ್ಸೆ ಒಂದಿಜ್ಜಿ వీడియೋ ಮಲ್ಪೋಡು ಪಂದ್ ಅಂಚ ಬೊಕ್ಕ ಏನ ಪಂಡ ಜಿಯಾನೆಲ್ಲ ಸ್ಕೂಲ್ ಉಲ್ಲೆ ತಾತೆ ತೂವಲಿ ಡಿ ಬೆಡ್ಡಿಡು ಪುಸ್ತಕ ಎಂಕ್ ಪ್ರಜಪಾರ ಅಂತ ಪೂರ ದೆತ್ತು ಪಾಡ್ತಾನಲ್ಲ ಪಲ್ಪಲ್ನೆ ಉಂಡು ಬತ್ತಿ ಕೂಡಲೇ ಜಿಯಾನ್ಗೊಂದು ಬಂಜಿ ದಾಲ ಕೊರಡತ್ತೆ ದಾಲ ಪಂಡ ಟ್ಯೂಷನ್ ಪೋಪೆ ಬರ್ಪುನು 9 ಗಂಟೆಗೆ ಬತ್ತಿ ಕೂಡಲೇ ದಾಲ ವನಸ ಮಲ್ಪುಜಿ ಒಂದು ಅರ್ಧ ಗಂಟೆ ಪೋಪುಣ ಇದಕ್ಕೋಸ್ಕರ ಇಲ್ಲಾಡ ದಾಲ ಇತ್ತಂತ ಮಲ್ತು ಕೊರ್ಪೆ ಮುರಾನಿ ಕಿರಂಗಿ ದೆತ್ತೊಂದೆ 1 kg 50 ರೂಪಾಯಿ ಯಾನು 1 kg ದೆತ್ತೊಂದಿಜ್ಜಿ ಅರ್ಧ kg ದೆತ್ತೊಂದನು ತಿಂದಂಡ ಜಿಯಾನ್ ಒರಿಯತ್ತ ಅಂದ ಅಂಚ ಮುರಾಣಿ ಅಂತ ಬೇಯ್ಪದ ಕೊರಿಯೆ ಇದು ಬೊಕ್ಕ ಇನಿ ಅಂತ ಒರಿದೇನೆ ಒಂದು ಪಂಡ ಮಲ ಮಲ್ಲ ಇತ್ತನೆ ಇನ್ನೇನು ತುಂಡು ಮಲ್ತದಂತ ಜಾತ್ರೆ ಮಲ ಮಲ್ಲ ಇತ್ತನೆ ತುಂಡು ಮಲ್ತೆ ಸಪುರದ ಬೇರ್ದೆ ತುನ್ಯಾನೆ ನೆಕ್ಕೊಂತ ಉಪ್ಪು ಪಾಡ್ದು ಬೇಯ್ಯರೆ ಉಪ್ಪು ಪಾಡ್ದು ನಮ್ಮ ಬೇಯ್ಯರೆ ಬಿಪ್ಪತ್ತೆ ಲಾಯ್ ಕಾಪುಂಡು ಅತ್ತಂಡ ದಿಕ್ಕೇಲು ಪಾಡ್ಬತ್ತುಲಿ ನಮ್ಮ ಗೆಂಡೋಡು ಬೇಯ್ಪತ್ತೇನು ಪೌಲ ಇಷ್ಟ ಆಪು ಎಂಕ್ ಮಸ್ತ್ ಇಷ್ಟ ಅವು ಗೆಂಡೋಡು ಪಾಡು ತಿನ್ಪುನ ಅಂಚ ಬೊಕ್ಕೇನ ಪಂಡ ಚಾ ಮಲ್ದಿದ್ದೀನಿ ಚಾ ಇತ್ತೆ ನಾನು ಲೇಟೆ ಮಾಡ್ಕೊಂಡು ಯಾಂದರ ಚಾ ಪರ್ಪುಜಿತ್ತೆ ಎಟ್ಲೆಗೆಲ್ಲ ನೀರು ಬರ್ತೇನೆ ಸಿಕ್ಕಿದ ಹಾಕಿ ಚಾ ಮಲ್ತೆ ಏನಂತೆ ಗಾಳಿ ಕುಲ್ಲರ ಅಂತ ಬರ್ತೇನೆ ಕಿರಂಗ ನೆಟ್ಟ ಮೂಲ್ಪಿದೆ ಬರ್ತದೆ ಫುಲ್ಲು ಗಾಂಡು ಅಂಚ ನೆಟ್ಟಂತೆ ಎಡ್ಡೆ ಗಾಳಿ ಬರೋದು ಇತ್ತಂಡ ಅವಲ ಗಾಳಿ ಬರ್ತದೆ ಕುಲಿಗೆ ಪೂರ ಕಟ್ಟದಿತ್ತೆ ಪದ್ದೆ ಅವ್ರ ಕೆಲಸ ಒಂದುಂಡು ಬಿಲ್ಡಿಂಗ್ ಒಂದುಂಡು ಅದಕ್ಕೋಸ್ಕರ ಪೂರ ಸುತ್ತ ಕಟ್ಟದು ಇಂಟ್ಲೆ ಗಾಳಿ ಬರ್ತಿದ್ದಿತ್ತು ಇದು ತುಂಬ ಎಡ್ಡೆ ಗಾಳಿ ಬರೋದು ಇತ್ತಂಡು ಓಪನ್ ಇತ್ತಂಡತೆ ಅಂಚ ಬೊಂಬಾಡಿತ್ತ ಚಳಿಲ ಶುರು ಆತಂಡು ನಡುಟಂತೆ ಸೆಕೆ ಇತ್ತೇನೆ ಇತ್ತ ಕೂಡ ಚಳಿ ಶುರು ಆತಂಟ ಅಡ್ಡ ತಿನ್ನೋದು ಬೊಕ್ಕ ಅಂಚ ಕೂಡ ಶೀತ ತೆಮ್ಮ ಪೂರ ಶುರು ಆತಂಡು ಅಂಚ ಪೂರ ಕತೆ ಬೊಕ್ಕೇನ ಪಂಡ ಇಂಕ್ ಇತ್ತೆ ವೀಡಿಯೋ ಮಲ್ಪನ್ನೆ ಮನ ಸಾಪುಜಿ ದಾದ ಪಂಡ ಮೈನತ್ ಬತ್ತದಿಲ್ಲ ಪ್ರಯೋಜನ ನಿಜ್ಜನ್ಲೆ ಕಾದು ಕೂತುಂಡು ದಯ ಪಂಪ ಪಂಡ ಒಂಜಿ ವೀಡಿಯೋದ ಪಿರಾಡ್ ಎಂಕ್ ಮಸ್ತ್ ಪೂರ ಬಂಗ ಬರ್ಪಾಂಡ ವೀಡಿಯೋ ವ್ಯೂಸ್ ಪೋಪುಜಿ ಬೊಕ್ಕೊಂಜೇನ ಪಂಡ ಎನ್ನ ಈತ್ನೆಟ ವೀಡಿಯೋ ಉಂಡು ಊಲ ವೈರಲ್ ಇಂದ ಆತುಜಿ ಎಂಚೊಂಡು ಅಂಚೆನೆ ನಡತ್ತು ಒಂದುಂಡು ನಿಧಾನೋಡು ಅಂಚೆ ನಾನು ಎನ್ನುನು ಏನು ಈತ್ ಬಂಗ ಬತ್ತು ಮಲ್ತದಲ್ಲ ದಾಲ ಪ್ರಯೋಜನ ಇಜ್ಜಾತ ದಾಯಿ ಬೊಕ್ಕಡೆ ಮಲ್ಪುನು ಪಂಡ ಅಂಚ ಬುಡ್ಪುನಿತ್ತೆ ಫಸ್ಟ್ಗೆ ಏನೊಂದು ಇತ್ತೆ ಮಲ್ಲೆಜ್ಜಿ ನೀ ಅಂತನೆಲ್ಲ ಎಡ್ಡೆ ಆಗೊಂಡು ಅಣ್ಣ ಇಂಕ ತೋಜಿ ಎಡ್ಡೆ ಹಾಪುನು ಯಾನು ಏರೋರು ಎನ್ನುನು ಬೊರ್ಚೋಡ ವೀಡಿಯೋ ನನ್ನ ಈತ ಬಂಗ ಬತ್ತದಲ್ಲ ದಾಲ ಪ್ರಯೋಜನ ಇಜ್ಜಿಂದೆ ಪಂಡ ನಿಕುಲೆ ತೂದಿಪ್ಪರೆನ್ನ ಊರು ಪೊಂಡ ವ್ಯೂಸ್ ಎಡ್ಡೆ ಪೋಪುಂಡು ಮುಲ್ಪೆನ್ನಾತ್ ವ್ಯೂಸೆ ಪೋಪುಜಿ ಒಪ್ಪುರ ಎನ್ನು ನಂಗೆ ಬೇಜಾರು ಆಪುಂಡು ಪಂಡ ಏತ್ ಒಂಚು ವೀಡಿಯೋದ ಪಿರಿಯಡ್ ಉಂಡತೆ ಇದೊಂದು ಪಿದಾಯ ಪೋಂಡನೆ ಪನ್ಕ ಅಲ್ಪ ವೀಡಿಯೋ ಮಲ್ಪುನು ಐನಿ ಎಡಿಟ್ ಮಲ್ಪೋಡು ಅಪ್ಲೋಡ್ ಮಲ್ಪೋಡು ಕಂಪ್ಲೈನ್ ಅವು ಪೂರ ಅಂದ್ರೆ ಒಂಚು ವೀಡಿಯೋದ ಪಿರಿಯಡ್ ಮಸ್ತ್ ಆಸೆ ಪುನ ಒಂದು ವೀಡಿಯೋ ಉಂಡಲ್ಲ ವೈರಲ್ ಆವದ ನಂದು ಇಜ್ಜಿ ಇನ್ನು ಊಲ ಆಪುನ ತೋಜ್ಜಿಂಗ್ ಅದಕ್ಕೋಸ್ಕರ ಏನೆನ್ನು ನಾನು ಏಪಗೋರಂಜಿ ಮನಸಾನಾಗ ವೀಡಿಯೋ ಪಾಡ್ಗ ಪಂದ ದಾಲ ಡೈಲಿ ಮೈನತ್ ಬತ್ತದಿಲ್ಲ ದಾಲ ಪ್ರಯೋಜನ ಇಜ್ಜಿಂದೆ ಕೈನ ಆಪುಂಡು ಒಂದು ವೀಡಿಯೋ ನಮಗೊಂದು ಚೂರಲ್ಲ ಎಡ್ಡೆ ಹಣ್ಣು ಪಂಡ ಖುಷಿ ಆಪುಂಡು ಮತ್ತು ವ್ಯೂಸ್ ಪೂರ ತಿಕ್ಕೊಂಡು ಪಂಡ ಖುಷಿ ಆಪುಂಡು ನಮಗೆ ನನ್ನಲ್ಲ ಮಲ್ಪುಗ ಪಂದು ದಾಲ ಅವು ಎದುರು ಪಾರ್ನೆ ಎದುರು ಪೋಂದೆ ಇಜ್ಜಿ ಪಂಡ ಮಲ್ಪೆಲ್ಲ ಪ್ರಯೋಜನ ಇಜ್ಜತೆ ಅಂಚ ಅದಕ್ಕೋಸ್ಕರ ಏನಿತ್ತೆ ಬುಡ್ತುನು ಇಜ್ಜಿಂದ ಹಿಂಗೆ ಮಸ್ತ್ ಬೇಜಾರು ಒಂದು ಇರ್ತೇನೆ ವೀಡಿಯೋ ಪಾಡ್ಪಿಜಾತ ಅಂದರೆ ಇತ್ತೆ ನಿನ್ನೆ ನಾನು ಏಪ ಹಿಂಗೆ ಕಂಟೆಂಟ್ ಎಲ್ಲ ತಿಕ್ಕೊಂಡು ಏನಪ್ಪಗನೆ ವೀಡಿಯೋ ಮಲ್ತು ಪಾಡ್ನು ಇಜ್ಜಿಂದ ಇಪ್ಕೊಂಡು ಒಂದು ಅಂಚೇನೆ ಚಾನಲ್ ಒಂಜಿ ಉಂಡತ್ತ ಅಂದ್ರೆ ಮಲ್ಪುನಿ ಏಪೋಗರ ಅಂಚ ಯಾನಿಜನ ಪಕ್ಕ ಏಪಲ ಸೋಲು ಒತ್ತೊನುಜಿ ಅಣ್ಣ ದಾನ ಮಲ್ಪುನು ನಿಕುಲೆ ತೂಪಾರೆ ವೀಡಿಯೋ ಪಾಡಿ ಅಂಡಲ್ಲ ದಿನೋ ಲೈಟ್ ದಾಲ ವ್ಯೂಸ್ ಸಿಕ್ಕಿದ್ದಿಲ್ಲ ಪ್ರಯೋಜನ ನಿಜ್ಜತೆ ಪಾಡ್ದೆ ಅಂಚ
ಅಂಚ ಪೂರ ಕತೆ ಅಂಚ ಅದು ವೀಡಿಯೋಸ್ಲ ಇಜ್ಜಿ ದಾಲೆ ಇಜ್ಜಿ ಏನಕ್ಕಂದೆ ಗೊತ್ತುಜ್ಜಿ ಏನಾದ್ರು ಬೊಕ್ಕ ಪೂರ ಯೂಟ್ಯೂಬ್ ಶುರು ಮಾಡ್ತಾರೆ ಅಕ್ಕಲ್ ಪೂರ ವೈರಲ್ ಹಾಕೊಂಡು ಎಡ್ಡೆ ವ್ಯೂಸ್ ಪೂರ ಹೋಗ್ಕೊಂಡು ಏನಕ್ಕಂದೆ ಗೊತ್ತಾ ಒಂದು ಇಜ್ಜಿ ಎತ್ತಿ ಎಡ್ಡೆ ಅನ್ನು ವೀಡಿಯೋ ಮಲ್ತ ಪಾಡಿ ಅಂಡಲ್ಲ ಅಂಚ ಏನೋ ಅಡಿಗೆದೇನೆ ಮಲ್ತ ಪಾಡ್ಗ ಅಂದ ಅಂಡಲ್ಲ ಮುರಾಣಿ ತುಲಿಗೆ ಮೀನಿಂದ ಕಷ್ಟ ಪೂರ ಮಲ್ತ ಪಾಡಿ ಎಡ್ಡೆ ಇಟ್ಲ ದಾಲ ಎಡ್ಡೆ ಪನ್ಪುನ ಆತಂದ ಅಲ್ಲಿ ಇಜ್ಜಿ ವ್ಯೂಸು ಅದಕ್ಕೋಸ್ಕರ ಹೂ ಮಲ್ಪೋಡುಂದೇ ಗೊತ್ತಾ ಒಂದು ಇಜ್ಜಿ ಅಂಚ ಪೂರ ಎನ್ನ ಕತೆ ಆ ಫ್ರೆಂಡ್ಸ್ ತೂಕ ನಾನು ಈನ ಪೂರ ಆಪುಂಡು ಲೈಫೋಡು ಏನ ಪೂರ ಚೇಂಜಸ್ ಆಗ್ತಂಡು ಪೂರ ನಿಕ್ಲೆ ಪನ್ಪ್ಯಾನ್ ಬುಕ್ಕೇನ ಪಂಡ ತೂಕ ವೀಡಿಯೋದಲ್ಲಿ ಇನ್ನೊಂದು ಎಕ್ಕು ಕೊರ ಒಂದೊಂದು ವೀಡಿಯೋ ಮಲ್ಪರ ಅಂಡ ಮಲ್ಪೆ ಇದ್ದಿಂದ ಗೊತ್ತು ಜೈನ ಹಾಕೊಂಡು ಅಂಚ ಈ ಸರಿ ಮಸ್ತ್ ಬೇಜಾರ ಅವನಿತ್ತು ಅದ ಪಂಡೇನು ಕೆಲವು ವೀಡಿಯೋ ಪಂಡ ಮಸ್ತ್ ಆಸೆ ಇಪ್ಪುಂಡತೆ ಪಂಡ ಒಂದು ವೀಡಿಯೋ ಎಡ್ಡೆ ಹೋಗುಂಡು ಅವು ಪೋಪು ಜೊತೆ ಅಪ್ಪಕ್ಕ ಮನಸ್ಸಿಗೆ ಒಂಥರ ಬೇಜಾರಾಪು ಮಂಚ ಅದಕ್ಕೋಸ್ಕರ ಅದ ಪಂಡ ಆ ಫ್ರೆಂಡ್ಸ್ ಇಂಥ ವೀಡಿಯೋ ನೀಟಾಗಿ ಹೆಣ್ಣು ಮಲ್ಪೆ ನೆಕ್ಸ್ಟ್ ದ ವೀಡಿಯೋ ತಿಕ್ಕುವೆ ದಾದ ಪಂಡ ಕಿರಂಗ ಬೈತೇನೆ ಗ್ಯಾಸ್ ಬಂದ್ ಮಲ್ತೈತೆ ನಾನು ಉಂದು ಮಲ್ಪೇನ ಅರ್ಕೊಡತ್ತೆ ಅದಕ್ಕೋಸ್ಕರ ಅಂಚ ಇದು ನಾವು ಒಂದೊಂದು ಕೂಡ ನಾಡೊಂದು ಬರ್ತದೆ ತಿಂದ್ರೆ ಬಡ ಮತ್ತೆ ಸ್ಕೂಲು ಹೋದು ಬಂದಾಗ ವನಸ್ ಪದ್ರಾಳರಿಗೆ ಮಲ್ಪೇದೆ ಅಲ್ಪ ತಲೆ ಕೊಂಡ ಟಿಫಿನಿಗೆ ಬಿಸ್ಕಿಟ್ ಒಂದು ಕೊಡ್ಕೊಂಡು ಬಡ ಹಾಪು ನಂಚ ನೆಕ್ಸ್ಟ್ ದ ವೀಡಿಯೋ ನನ್ನ ಪಿಕ್ ಆಗ್ತಂತ ಮಾತಾಡಿಲ್ಲ ಬಾಯ್ ಬಾಯ್.